ಏನ ನಿಕ್ಕ ಕುಡೋರ ಮದ್ಮೆಗೆ ಅಂದ ಇತ್ತಿನಾಲು ಎಂಚ ಆಪಿ ಓಡ ನಿಂಕ್ಲೆಗು ರಕ್ತ ಕಣ್ಣೀರಿದು ಎಂಚ ಎಂಚ ಕುಲೆನ ಏನ ಬುಡದಿ ಕುಲೆ ಬನ್ಯ ಮೆಗ್ದಿಗ್ ಅಲೆಗ್ ಉಂತಿನಡೆಗೆ ಮಾತ ಪೋಡು ಒನಸ್ಲಕಂತದ್ ಬಾಯಿಗೆ ಕೊರಡಾಲೆ ಪಾಪ ಬಾಲೆ ಅವು ತೂಲೆ ಎಂಚ ಮೇಕಪ್ ಮಲ್ಪುನ ತೂಲೆ ನಿಂಕ್ಲೆಗ್ ಬೋಡಾವ್ ಏರ್ ಯಾನ ಬೊಕ ನಿಂಕ್ಲೆಗ್ ಮೇಕಪ್ ಮಲ್ಪರೆಗ್ ಇವಳೊಂಜಿ ಕೃಷ್ಣ ರೆಡಿ ಅಂತುಲ್ಲೆ ಒಂದು ಕೃಷ್ಣ ಕಳ್ಳ ಕೃಷ್ಣ ಏರ್ಗ ಒಂದು ಬುಡದಿಯಲ್ಲ ಎಲ್ಲ ರಾಧೆ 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 ಹಾಯ್ ಫ್ರೆಂಡ್ಸ್, ಹರೇ ರಾಮ್ ಹರೇ ಕೃಷ್ಣ. ಇನಿ ಎಂಕಲ್ನ ಇಲ್ಲಗ ಬಿನ್ನರ್ ಬರೋಂತುಲ್ಲೆಗ. ಸೊ ಐಕ್ ದಾಯಿಗ ಪಂಟ್ ಏನು ಬೊಕ್ಕ ಪಂಪೆ ಅಕುಲು ಆರು ಬರಡ್ ಫಸ್ಟ್ ಆರು ದಾಯಿಗ ಬರ್ಪುನ ಪಂಟ್ ಏನು ಬೊಕ್ಕ ಪಂಪೆ ಎಂಕಲ್ನ ವಿನೀಶ್ ತುಲ್ಲೆ ಪೂಜೆ ಮಲ್ತಂತುಲ್ಲೆ. ಎನ್ನ ಮೂಳು ತಿಂಡಿ ಅವಂತುಂಡು. ಇನಿ ಶಾವಿಗೆ ಉಪ್ಪಿಟ್ಟು ಸೇಮಿಗೆ A few moments later. ನಿಮ್ಮನ್ನೇ ತೋರಿಸ್ತಾನೆ ಫಸ್ಟಿಗೆ. ಪೂರ ಕೊಡುಲ್ಲೆರ ಏರ್ ಪೂರ ಬಿನ್ನರ ಸೋಜಂತಿದ್ದಿ ಅಲ್ಲ ಒಂದೆಂಕಲ್ಲ ಡುಮ್ಮಿ ಡುಮ್ಮಿ ದಾಯ ಬೈದಿನಿಯಾ ಒಂದ ವಯಸ್ಸು ಡುಮ್ಮಿ ದಾಯ ಇಲ್ಲ ಇದ್ದೀನ ಇಲ್ಲಾಗ ದಾಯಿಗ ಪನುಡತ್ತ ದಾಯಿಗೆ ಬೈದಿನಿ ಬಂದ ಎಂಕ್ ಮೇಕಪ್ ಮಲ್ಪರೆಗ್ ನಿಕ್ಕೇನಿಗೆ ಮೇಕಪ್ ಮದ್ಮೆ ಬೋರೆ ಉಂಡ ಇನಿ ಆಕ್ಚುಲಿ ಎಂಕ್ ಒಂಜಿ ಶೂಟ್ ಉಂಡು. ದಾದ ಶೂಟ್ ರಾಧಾ ಲುಕ್ ಮೇಕ್ ಓವರ್ ಅಂದ ಐಕಿತ್ತೆ ಮಲ್ಪರೆಗೆ ಮೇರೆ ಆರ್ಟಿಸ್ಟ್ ಆಯ್ನ ಲಾವಣ್ಯ ರಾವ್ ಬೈದಿನ ಅಂದ್ ಮೇರ್ನ ಪುರ ಒಂದುಂಡ ಇನ್ಸ್ಟೆಡ್ ಅಕೌಂಟ್ ಉಂಡತ್ತ ಆ ಅಕೌಂಟ್ ತೆಂಗು ಪನ್ಪ ಪೊಕ್ಕ ಅಂದ್ ಸೊ ಇತ್ತೆ ಮೇರಿತ್ತೆ ಒಂದು ನಿಕ್ಕ ಆರ್ಟಿಸ್ಟ್ ಮಲ್ಪರೆ ಬೈದಿನ ಆರ್ಟಿಸ್ಟ್ ಅತ್ತ ಏನ ಮಲ್ಪರೆ ರಾಧಾ ಲುಕ್ ಮೇಕ್ ಓವರ್ ಮೇಕ್ ಓವರ್ ಮಲ್ಪರೆ ಏನ ಆರ್ಟಿಸ್ಟ್ ಹಾಕುಚ್ಚಿ ಮೇರೆಗೆ ಹೆಲ್ಪರ್ ಏರ್ ಬೈದೇರು ಹೆಲ್ಪರ್ ಆದ ಅಕುಲ್ನ ಅಮ್ಮ ಬೈದೇರು ಅಮ್ಮತ್ ಅವು ಬೇಲೆಗ್ ಬಂದಾಗ ಅಮ್ಮ ಎಂಚಾರು ಯಾರು ಸೊ ಎನ್ನ ಚಿಕ್ಕಮ್ಮ ಪುರ ಬೈದೇರು ಬೊಕ್ಕ ಎನ್ನ ಮೆಗ್ಗೆಲ ಬೈದೆ ಆಯಲ ಹೆಲ್ಪ್ ಮಲ್ಪರೆ ಬೈದಿನಿ ಅಂಚ ತುಲೆ ಎಂಕಲ್ನ ಒಂಜಿ ಬ್ಯೂಟಿಷಿಯನ್ ಅಂತ ಒಂಜಿ ಎಂಕಲ್ನ ಒಂದು ಬ್ಯೂಟಿಷಿಯನ್ ಒಂಜಿ ಟೀಮ್ ಅದೇ ಇದ್ದೇ ಬಲ ಟೀಮ್ ಆರ್ಲ ಮೇಕಪ್ ಮಲ್ಪೇರೆ ಗೊತ್ತುಂಡತ್ತೆ ಎಂಚ ಮೇಕಪ್ ಮಲ್ಪೇರೆ ಬಂದು ಅಕುಲು ಅರಿಗ ಟೀಚ್ ಮಲ್ಪನ ಎಂಚ ಮೇಕಪ್ ಮಲ್ಪರೆ ಪನ್ ಕೊಡ್ತೀನಿ ಮೇರ್ ಆರ್ಟಿಸ್ಟ್ ತುಲೆ ಯಾರು ಎಂಚ ಮೇಕಪ್ ಮಲ್ಪೇರ್ ತುಲೆ ಎತ್ತೆ ತುಲೆ ಮೇರ್ನ ನ್ಯಾಚುರಲ್ ಫೇಸ್ ಇತ್ತೆ ತುಲೆ ನಾನು ಎಂಚ ಹಾಕೊಂಡು ಮಾಡಿ ಸೊ ಸ್ಟಾರ್ಟ್ ಮಲ್ಪುಗ ಏನೇ ಎಂಚ ತೋಜುನ್ ಏನೇ ಎಂಚ ತೋಜು ಪಂತೆ ನಿಂಕ್ಲೆಗ್ ಬೊಕ್ಕ ತೂಲಿ ಮೇಕಪ್ ಸೆಟ್ ಎಲ್ಲ ಬಂದಿದೆ. ಅಂದ 8 ಲಕ್ಷ ಉಂಡಿ 1 ಮಿಲಿಯನ್ ಲಕ್ಷಲ ಹತ್ತು ಕೋಟಿಲ ಹತ್ತು ಮಿಲಿಯನ್ ಗರೆ ಅಂದ ಏನೊಂಜಿ ಶರ್ಟ್ ಡ್ರೆಸ್ ಪಾಡಂತ ಬರ್ಪೆ ಅಶ್ವಿನ್ ದಾದ ಮಲ್ಪನ್ಗೆ ಏ ಹೆಲ್ಪರಾ ಸ್ಪೆಷಲಿಸ್ಟ್ ನೇಲ್ ಸ್ಪೆಷಲಿಸ್ಟ್ ಏರಾವ್ ಮೇರ ವಿನೀಶ್ ದಾದ ಮಲ್ಪನ್ಗೆ ಒಯ್ಕ್ ನೇಲ್ ಪಾಲಿಶ್ ಮಲ್ತಂದಿಲ್ಲ. ಓ ಒಂದು ಪುರ ಈಕ್ವಲ್ ಬಲ್ತಿನ ಏನ ಲುಕ್ ಮಲ್ಪರೆ ಎಂಚ ಸಪೋರ್ಟ್ ಮಲ್ಪೇರು ತೂಲೆ ಪಾಪ 8 ಜನ ಬಂಗ ಬುಡೊಂದುಲ್ಲೇರು ಪೂರ ಕುಲೆಗಳ ಬೇಲೆ
ಏರು ಏರು ಅಕ್ಕ ಒಂದತ್ತ ಆಯ್ತಾ ರೆಡಿ ಅವರತ್ತ ಮೇರ್ನ ಡೈರೆಕ್ಷನ್ ಅವೆ ಆರ್ ಮಲ್ಪೋನ್ ಎಂಕಲ್ನ ಎಲೆಕ್ಟ್ರಿಷಿಯನ್ ತೂಲೆ ಎಲೆಕ್ಟ್ರಿಷಿಯನ್ ದಗುಲ್ನ ಸ್ಟ್ರಗಲ್ ಮಲ್ತೊಂದು ತುಳ್ಳೇರು ಇವಳೊಂಜಿ ಕೃಷ್ಣ ರೆಡಿ ಅಂತುಳ್ಳೇರು ಒಂದು ಕೃಷ್ಣ ಕಳ್ಳ ಕೃಷ್ಣನ ಬೆಣ್ಣೆ ಕೃಷ್ಣನ ಬಿಂಗೋ ಕೃಷ್ಣ ಎನ್ನ ಒಂಜಿ ಲುಕ್ ಕ್ರಿಯೇಟ್ ಅಂಪರೆಗೆ ಏತು ಭಂಗ ಬಿಡೋದು ಪೂರಕ್ಕುಲ ಮೂಡು ಬಿಸಿ ಏ ಹೌದಾದಯ ವಿನೀಶ್ ಜಾದಜೆ ಪುಲ್ಲಿ ಆಯನ್ ದಾದ ಮಲ್ದ ಅಂಚ ಏನ ಪೂರ ಮಂಡೇ ಪುರ ದೀವೊಂದು ಏನಯ್ಯ ಏನ ಸ್ಟಾರ್ಟ್ ಮಲ್ಪುಜಾರ ಹಾಯ್ ಏನ ನಿಕ್ಕ ಕುಡೋರ ಮದ್ಮೆಗೆ ಅಂದ ಇತ್ತಿನಾಲು ಎಂಚ ಆಪೆ ಓಡ ನಿಂಕ್ಲೆಗು ಮೇಲೆ ನೋಡಿ ಅಲ್ಲೇ ಬೋಲೆ ಬಿದೈ ಬರ್ತಂತ ಮೇಲೆ ಈಚೆ ಈಚೆ ತುಳು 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 ಲಾಗ್ ತುಳು ಅಂಚಿಸಲೆ ಸಿತ್ತು ಬಾ ಭೂತಾನಿ ಕ್ಲೋಸ್ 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 ಫುಲ್ ಕ್ಲೋಸ್ ಏನ ಅಂಚ ಬಂದವ ఎంకిసియా అళగిసియా ఏం జాదు ఏం చాలా పందోపు అనేది పట్ట పడతా అప్పుడు నేను ರಕ್ತ ಕಣ್ಣೀರಿದು ತುಲೆ ರಕ್ತ ಕಣ್ಣೀರು ವೈಷ್ಣವಿ ತುಲಿ ए पाप मारे दाए बुलपाव मारे अव दादा पाडुन दादा अವು ಎಂಕ ಪುರ ಮದಿಮೆಗೆ ಪಾಡ್ದ ನಿದ್ದಿ ಎನ್ನ ಕಣ್ಣು ತೂಲೆ ಒಂಜಿ ಕನ್ನಡ ಲೆನ್ಸ್ ಉಂಡು ನಾನೊಂಜಿ ಕನ್ನಡ ಲೆನ್ಸ್ ಇಜ್ಜಿ ಅವು ಲೆನ್ಸ್ ಪಾಡ್ದಿರು ಬಟ್ ಎಂಕ್ ಕನ್ನಡ ಚೂರು ಇರಿಟೇಷನ್ ಆತುಂಡು ಐಕ್ ಏನ್ ಗೆತ್ತದೆ ಬೊಕ್ಕ ಇತ್ತೆ ವಿಶು ಅರ್ ಪೋತೆರು ಒಂಜಿ ಕನ್ನಡ ಲೆನ್ಸ್ ಪತೊಂಬೈರೆ ಪತೊಂಬರ್ರೆಗ್ ಪೋತೆರು ಸರಿ ಉಂಡು ಇತ್ತೆ ಇಚ್ಚಿಂಗ್ ಇಜ್ಜಿ ಅವು ಒಂಜ ಪಾಡಿನ ಕಣ್ಣು ಸರಿಜ್ಜಿ ಇಜ್ಜ ಪಾಡಿನ ಕೈ ಸರಿಜ್ಜಿ ರೆಡ್ಡೈಟ್ ಅವ್ವ ಒಂಜಿ ಸಮಸ್ಯೆ ಉಂಡು ಪಾಡಿನ ಕಣ್ಣು ಸರಿಜ್ಜಿ ಪಾಡಿನ ಕೈ ಸರಿಜ್ಜಿ ಮೇಕಪ್ ಸ್ಟಾರ್ಟ್ ಮಾಡ್ತೀರು ಇನ್ನ ಕಂಡನಿ ಸೂತು ಕಲ್ಪೋಡು ಮೇಕಪ್ ಮಲ್ಪುನ ತೂಲೆ ಎಂಚ ಮೇಕಪ್ ಮಲ್ಪುನ ತೂಲೆ ನಿಂಕ್ಲೆಗ್ ಬೋಡಾವ್ ಬೊಕ್ಕ ನಿಂಕ್ಲೆಗ್ ಮೇಕಪ್ ಮಲ್ಪರೆಗ್
ಇವಾಗ ಯಾಮಾರ್ ಪಿನ್ ಬಡ್ಚ ವಿಡಿಯೋದು ಇಂಕ್ಲು ಒಂಚೂರು ಅಡೆಗೆ ಸೈಡ್ ಇಡ್ತಿ ತಡ ಇಡಲ್ಲ ಕ್ಯೂ ಉಂಟಾಗಾದ್ರೆ ಚಾರ್ ಬಸ್ ನಂಬಲ್ಲ ಮುಳ್ಕೊಳ್ಳು ವಿಡಿಯೋ ಸೋಂದಿತ್ತು ಈ ಯಾರೇ ಚಿಕ್ಕಿ ನಾಚಿಗೆ ಪಿನ್ ಮಾರೆ ಪ್ರಯೋಜನ ಇಜ್ಜಿ ಅದೇ ವಯಸ್ಸು ನಾಚಿಗೆ ಹ್ಯಾಪಿನಿ ಈ ಎಂಚಿನ ಬೊಕ್ಕ ನಮ್ಮ ನಾಚಿಗೆ ಮಲ್ತದ ಇತ್ತ ಇತ್ತ ಬರೋಂತುಲ್ಲೇರು ಅಂದ್ ಇತ್ತ ವಿಡಿಯೋ ಬರೋಂತುಲ್ಲೆ तुले मेकअप आर्टिस्ट मेरे मेकअप आर्टिस्ट आर 5,000 कोरले उलाई बुड़का पनपिनार चिकम ಎಂಕಿಜ್ಜ ಎಂಕ್ ಬೊಕ್ಕನ ಯಾನೇನ ರಾಧೆ ಮಲ್ಪೋಡ ಲೀಲಾ ಮಲ್ಪೋಡ ಯಾನೆ ಸಖಿಯ ಯಾನೆ ಕೃಷ್ಣ ಏರಪ್ಪಗ ಕೃಷ್ಣ ಬೆಂಗಳೂರು ಡೊಲ್ಲಿ ಬರ್ತೆ ಒಲ್ಲಿ ಶಿಮಂತಗೇರಿ ಏನ ಮೇಕಪ್ ಅಂದ ಏ ಅವ ಎನ್ನತ್ತಿಗೆ ಕೇಳಿ ಫ್ರೀ ಆಫ್ ಕಾಸ್ಟ್ ನಮಗೆ ಒಳ್ಳೇದಾಯ್ತು ಒಳ್ಳೆ ಅತ್ತಿಗೆ ಅಲ್ಲ ಏನ ವಿನೀಶ್ ವನಸುಂಡು ಬಂದು ಕುಲ್ದಿನ ಮೂಲು ಅಂದೆಯ ಏ ವಿನೀಶ್ ವನಸುಂಡ ಹ್ಮ್ ಒಬ್ಬ ಫ್ಯಾನ್ ಆಫ್ ಒಂಚೂರು ಕೂಲರ್ ಈ ಎಂತ ಹೇಳ ಎರಡು ಸ್ಟೆಪ್ ಇದ್ದಿತ್ತು ಆಫ್ ಅಂಪರೆ ಅಪ್ರಿಯ ಮೆಗ್ದಿಗ್ ಅಲೆಗ್ ಉಂತಿನ ಅಡೆಗೆ ಮಾತ ಪೋಡು ಒನಸ್ಲಕ್ ಅಂತದ್ ಬಾಯಿಗೆ ಕೊರಡಾಲೆ ಪಾಪ ಬಾಲೆ ಅವು ಅಯ್ಯೋ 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 ಮರನ್ ರಕ್ಷಾ ಬಂಧನ ದಾನಿ ಗೀಸುದೋಲೆ ಎನ್ನ ಕಿಸೆನ್ ಹೊಟ್ಟೆ ಮಲ್ತೆಗೆ ಇದು 500 ರೂಪಾಯಿ ಕೊಟ್ಟದ್ದು ಏ 500 ರೂಪಾಯಿ ಈಗಲೇ ಪೂಪುಡ 500 ರೂಪಾಯಿ ಎನ್ನ ಒಂದಿನ ಸಂಬಳ ಗೊತ್ತುಂಡ ಹಾಲಂಚದ್ದ ಹಾಲು 1 ಗಂಟೆಗೆ 1,000 ಬೆನ್ಪೋಲು ಎಂಚ ಎಂಚ ಕುಲೆನ ಈ ಎನ್ನ ಬುಡದಿ ಕುಲೆ ಬನ್ನಿಯಾ ಏ ನಿಕ್ ಮರ್ಯಾದೆ ಉಂಡಯ್ಯ ಕುಲೆಗೆ ಸೋಂಟೆ ಪತ್ತೊಂದು ಬಲ್ಲೆ ಅದು ಮಿಡ್ಲಲ್ಲಿ ಗ್ಯಾಪ್ ಗೊತ್ತಾಗ್ತದ ಐಲ್ಯಾಶಸ್ ಇಜ್ಜೊಂತುಲ್ಲೇರು ಕೈಯಲ್ಲಿ ಕಟ್ ಮಾಡಿ ಇಡುದು ಬೆಸ್ಟ್ ಎಂತ ಮಾರೆ ನೀವು ಜಾಗ ಅಂತ ಉಂಟುಲ್ಲ ಅವು ವಾಲ್ನಟ್ ಓವರ್ ಆಪುನಿ ಜಿಂದ ಅಯ್ಯ ಕ್ಯಾಮರಾ ಪಾತಿರ್ಲಿ ಮಾರೆ ಏನ ನಿಕುಲು ಆಕ್ಚುಲಿ ಏನ ಲ್ಯಾಶಸ್ ಕರೆಕ್ಟ್ ಉಂಡು ಬಟ್ ಮಿಡ್ಲಿಡು ಏನು ಕುರಿ ಆತಿತ್ತುಂಡು ಅಂಚ ಕಿರುಂಬು ಕಿರುಂಬು ಏನೋ ಇಂಚ ಇಂಚ ಮಲ್ಪನ ಅಭ್ಯಾಸ ಉಂಡು ಎಂಕ್ ಕುರಿ ಅಂಡ ಅಂಚ ಮೂಳಿ ಚೂರ್ ಗ್ಯಾಪ್ ಉಂಟು ಲ್ಯಾಶಸ್ ಅಂಚ ಡೂಪ್ಲಿಕೇಟ್ ಲ್ಯಾಶಸ್ ಕಟ್ ಅಂತದ್ದು ಈ ಜೊಂತುಲ್ಲೇರು ಆತೆ ವಿಷಯ ಏ ಹೌದಾ ದಂಪುವ ಯಾದಂಪು ಆಳೆಗ್ ನಾಮ ಹೋಯ್ತು ಅಂತಂದೆ ಇಷ್ಟು ಸಾಕಲ್ಲ ಇಟ್ಟಿ
ಸುಖ ಇನ್ಸುಲ ವಾ ಅಪ್ರಿಯಾ ಎಂಚ ಬರ್ಪುಂಡು ಸುಖ ಸಿಯಾರಾ ಫ್ಯಾನ್ ಆಪ್ರಿ ಫ್ಯಾನ್ ಕೇಳು ಸೌಂಡ್ ಕೇಳು ಫ್ಯಾನ್ ಕ್ಯಾನ್ಸಲ್ ಅವು ಕಿಂಜ ಫ್ಯಾನ್ ಸುಖ ಓಯ್ ಬರ್ಪುಣಾತ ಬರ್ಪುರಿಯಾ ಮಲ್ಲ ಆಪುಣ ಅಯ್ಯ ಪೊಂಜು ತಿಲ್ಪುಡ ಮಾರೆ ಎಲ್ಲ ಪಾತೆರ್ರೆದ್ದು ಓ ಒಂದು ಬ್ಲೆಂಡರ್ ಒಂದ ಡಾರ್ಕ್ ಅನ್ಕೊಂಡೆ ಓ ಅವು ಗ್ಯಾಪ್ ಗ್ಯಾಪ್ ಬರ್ಪುಣತ ಅವ್ರ ಅದೇನ ಕ್ರಿಶ್ಚಿಯನ್ ಅಂತ ಬರ್ತಾರೆ ಅಲ್ಲ ಕೈಯೇ ಅಡ್ಡ ಬರ್ಪುಣ ಮಾರೆ ಕೈ నాకు గోల్డ్ ఇచ్చి కసి ಅವ್ ಮೇಕಪ್ ದಕ್ಕೆ ಹಾಕಿದ್ದೆ ಎಂಟೆಟ್ ನಾಗ ಗಿಟಾರ್ ಪೆನ್ ಇತ್ತು ನೈಟ್ ಅಂತ ಸ್ಮೈಲ್ ವೈಶು ಮಸ್ತ್ ಅಲ್ಲವ ಇದೆ ರಾಧೆ ಶ್ಯಾಮ್ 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 ಏತು ಸೂಪ ಮಾರೆ ಕನ್ನಡಿನ ಸೂಪತ್ ಒಂದು ಅವು ಲೆನ್ಸ್ ಉಂಡತ್ತ ಅಂಡ ಬ್ಯೂಟಿಷಿಯನ್ ಮಾತ್ರ ಎಡ್ಡೆ ಸೈಕುಲ್ಲೆ ರಥ ಅದ ಸೈಡ್ ಬರೋಡ ಅದು ನೀವು ಶಿಫ್ಟ್ ಮಾಡಿ ನಾವು ಮಾಡಿದ್ರೆ ನಮ್ಗೆ ಅದು ಒಣಗಿದೆ ಆಹಾ ಅವತ್ತು ಮೋಸ್ಟ್ಲಿ ಒಂದು ಉದ್ದ ಸ್ಟಿಕ್ಕರ್ ನಿಮಿಷ ಏರಾವ್ ಜೈದೀನಿ ಸಿಟ್ ಔಟ್ ಆರೆ ನೋಟ್ ಜೆಪ್ಪುಡ ಅವತಕ ಆರೆ ನೋಟ್ ಜೆಪ್ಪರೆ ವನ್ ಅದು ನೆಟ್ವರ್ಕ್ ಟವರ್ ಈಚೆ ಹೋಯ್ತು ಬಲಿ ಕಪ್ಪು ಕಲರ್ ಉದ್ದ ಡಿಜಿಟಲ್ ಸ್ಟಿಕ್ಕರ್ ಗೋಲ್ಡ್ ಕಲರ್ ಅಂದದ ಅಶ್ವಿನ್ ಲಾಲಿಗಂಧನೆ ರೀತಲ್ ಅರೆ ಗೊತ್ತಿಜ್ಜಿಯ ಪೂರ ನಮ್ಮ ಪಂದುಕೋರು ಗೊತ್ತಾ ಇಪ್ಪಡ ಅವು ಡ್ರೆಸ್ ಪರ ಪಾಡಿಬೇಕು ಗೊತ್ತಾ ಮ್ಯಾಚ್ ಹಾಪಣಂತೆ ಅಂತ ಉದ್ದ ಇಪ್ಪಡ ವರ್ತಿ ಬ್ಯೂಟಿಷಿಯನ್ ಐಕ್ ಮೂಜಿ ಜನತ ಡೈರೆಕ್ಷನ್ ಅತ ವೈಶು ಐಕ್ ಪಾಪ ಬಲಿಪಶು ಆಯ್ನ ಎನ್ನ ಬುಡೇದಿ ಮಾತ್ರ ಎನ್ನ ಬುಡೇದಿ ಬಲಿಪಶು ಆಯ್ ಒರಿ ಒಂಜಿ ಬ್ಯೂಟಿಷಿಯನ್ ಮೂಜಿ ಡೈರೆಕ್ಷನ್ ಎಂತ ಮತ್ತೆ ಮೇಕಪ್ ಸಾರಿ ಮೂಳ್ ಮೊಕ್ಕಲ್ಡಕ್ಕೇನು ಮೊಕ್ಕುಲ್ ಬಾ ನೋಡು ಆಲೇನ ಬಂತೀನಿ ಮೇಕಪ್ ಕಮೆಂಟೆಡ್ ಬರಲಿ ಪ್ರೊಫೆಷನಲ್ ಅಲ್ಲ ಅಣ್ಣ ಎನ್ನ ಲೆಕ್ಕ ಆವಂದಿ ಆಮರನಿ ಮಲ್ತಿ ಲೆಕ್ಕ ಆವಂದಿ ಮೇಕಪ್ ಈ ಜಾದು ರಾಧೆ ಅಂಪುಡನ ಶಿವನ ಅಂಪರೆ ಬಿದ್ದಾರ ಲೈಟ್ ಅಕ್ಕ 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 ಒಂದಿನ ಚೂರು ಇಂಚೆ ಸೈಡ್ ಬರೋದು ಅವು ಕರೆಕ್ಟ್ ಉಂಟು ಸ್ಪೇಸ್ ಕರೆಕ್ಟ್ ಉಂಟು ಅಕ್ಕ ನಿಂಗ್ಲೇ ಇಂಟರ್ನ್ಯಾಷನಲ್ ಮೇಕಪ್ ಪ್ರೊಫೆಷನಲ್ ಆಯ್ನ ಇಂಟರ್ನ್ಯಾಷನಲ್ ಮೇಕಪ್ ಮ್ಯಾನ್ ಬರ್ತೇವೆ ಓದ್ರಿ ಪಾಪ ಅಕ್ಕಳ ಆಟ ಕಷ್ಟ ಉಂಟು ಮೇಕಪ್ ಅಂತಿದ್ರು ಮಾರು ಮೇಕಪ್ ಮೇಕಪ್ ಒಣಗ್ಬೇಕು ಬೀಜ ತೆಗಿಬೇಕಾದ್ರೆ ಇದು ಮಾರ ಪ್ಲೀಸ್
ಗೆಪ್ಪರಿದ್ದು ನಾವು ಡ್ರೈ ಆವಡು ಗೆಪ್ಪುನತ್ ಅವಿತ್ತ ಜಾದ ಆತ್ಮಸುಲ ಅವು ಅತತ್ತ ಅವು ಜಾಲಿದ್ದೆ ಅವಿತ್ತ ಜಾಗ ಗೊತ್ತುಂಡ ಮುಳ್ಪಾಡ್ತು ಇಂಚ ಬದತ್ತು ಇಂಚ ಸಿತ್ತು ಬದತ್ತು ಕೂಡ ಇಂಚ ಹಲೋ ಅದ್ನೇರೆ ಬೊರ್ಚಿ ಪೊಕ್ಕಡೆ ವೈಕ್ ಅಯ್ಯೋ ಪ್ಲೀಸ್ ಹೇರ್ ಸ್ಟೈಲ್ ಸ್ಟಾರ್ಟ್ ಅಂಡ್ ಎಂಚ ಮಲ್ಪೇರು ತೂಕ ಬಾಯ್ ಬಾಯ್ ಎನ್ನ ಮೋನೆದ ಗೆಟಪ್ಪೇ ಚೇಂಜ್ ಅಂಡ್ ನಿಮ್ಗೆ ಫ್ರಂಟ್ ಕಲ್ಸ್ ಮಾಡುವ ಸ್ವಲ್ಪ ಅಲ್ಲ ಸ್ವಲ್ಪ ಬಿಟ್ಟು ಅಲ್ಲ ಹೀಗೆ ಅಲ್ಲ ಹೀಗೆ ತೆಗಿಬಲ್ವಾ ಇಷ್ಟೇ ಹೀಗೆ ಒಂದು ಲೈನ್ ತೆಗೆದು ಇದನ್ನು ಕಲ್ಸ್ ಮಾಡುವ ಅದೆಲ್ಲ ಓದೋದು ಅವು ಕೈಗೆ ಸಿಕ್ಕ್ರಿ ನಮ್ಮ ಆಯ್ನೆ ಸ್ವಲ್ಪ ಲೇಡಿ ಎನ್ನ ಮದಿಮೆದ ಮಾರೈತಿ ನಿಂಗ್ಲ ಮದಿಮೆ ಆಲ್ಬಮ್ ಅನ್ನ ಗೊತ್ತಾಗು ಎಂತ ಇದಕ್ಕೆಂತ ಹೇಳುದು ಆಲ್ತ ಪಾಡಂತೂ ಲೇನ ನಿಂಗುಲ್ ಮಾತ್ರನ ಏನ್ ಪಾಡ್ದಿಲ್ಲ ಬಂದ್ಲೆ ಅಂದು ವಿನಿಶ್ಲ ಹೆಲ್ಪ್ ಮಾಡ್ತಂತುಳ್ಳೆ ಇನ್ನು ಪುರ ಜಹಾರ ಮಾರೆ ಗೂಡ ಒಲೆ ಪೋರೆಗೆ ಅಂಗಡಿ ಒಳ್ಳೆ ತಂಗಡಿ ಡಿಂಗೋ ಅಂಗಡಿ ಯಾನ ಪುರ ಆಲ್ಬಮ್ ತೋಪಾಯಿ ಅವಳಿಗೆ ಅವೇ ಕೆಲಸ ಅವೇ ಬೆಲೆ ಏನ್ ಮದಿಮೆಗೆಲ್ಲ ಇತ್ತ ರೆಡಿ ಆತರಿ ಮಾರೆ ಈ ಹುಡುಗ ಮಾರು ಸ್ಟಿಚ್ ಮಾಡೋರಿಗೆ ಎನ್ನ ತರೆಗೆ ಸ್ಟಿಚ್ ಪಾಡಂತ ಬೇರೆ ಮದುವೆಗೆ ಇದೇ ಲುಕ್ ಇದು ಹೀಗೆ ಬರ್ತದೆ ಹೌದು ಅದಕ್ಕಿಂತ ಇದೆ ಚಂದ ಅಲ್ಲ ರಾಧಾಕೃಷ್ಣ ಸೊ ನಮ್ಮ ಮೇಕ್ ಓವರ್ ಕಂಪ್ಲೀಟ್ ಆದ್ರೆ ನಮ್ಮ ವಿಷನ್ ತೋರ್ತಾರೆ ದೇವಸ್ಥಾನ ಕ್ರಿಕೆಟ್ ಬಂದಿಲ್ಲ ನೋಡಿ ಒಂದು ಲೆಕ್ಕ ಹೋದ ಎಂಚ ಸರ್ಪ್ರೈಸ್ ಆಪೇರ್ದು ವಿಶು ಬಲ ರೆಡಿ ರೆಡಿ ಹಾ ರೆಡಿ ಫ್ಲಾಶ್ ಆನ್ ಮಾಡಿ ಏ ಉಂಡು ಏರಿಗ ಉಂಡು ಬಿಡದಿಯಲ್ಲ ಎಲ್ಲ ರಾಧೆ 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 ಅಯ್ಯೋ ದೇವರೇ ಭಯಂಕರ ಸಕ್ಕದ ಅಕಲೆ ಇಬ್ರು ತೋಪಾಯನ ತೂಲಯ್ಯ ಫೈನಲ್ ಟೇಕ್ ಎಂತ ಈ ಮೊಕಲ್ನ ರಡ್ಡು ಜನತ್ತ ಕರ ಮತ್ತು ತುಲೆಗೆ ಛೇ ಎನ್ನ ಬುಡೆ ದಿನ ಮಾರೆ ದಾದನ ಮಲ್ತು ದೀತೇರು ರಿಯಲ್ ರಾಧ ಲೆಕ್ಕನೇ ಆ ಒಬ್ಬ ಆತ್ ಸೀರಿಯಲ್ ಸೆಟ್ ರಾಧ
ಆತ ಪುರ ಕೊಚ್ಚೋ ಮೀನ್ ಬರ್ಚ ಯಾನ್ ಮೀನ್ ಕೃಷ್ಣ ಬಾರ್ದಂಡ ದಾಲೆಜ್ ಪುಸ್ಕ ಅದ ಬೋಲಿ ಯಾನ್ ಕೃಷ್ಣ ಮರ 500 ಕೊಡ್ತೇನೆ ಲಕ್ಷ ಬಂದ ಕೊಡು ಪುರ ಸೊ ದಾದ ಮಲ್ಪುಂಡು ಆಡ್ದದ ಗುಮ್ಮಾಡಿ ಲೆಕ್ಕ ಮಲ್ಪುನು ಪಾತಿರ್ಲಿ ಪೊಂಜು ಪಾತಿರ್ಲಿ ಸೊ ಅವೆಲ್ಲ ಲಾಗಡ್ ತೂಪವರೆ ಉಂಡ ತುಕ್ಕ ಮೋನೆ ತುಕ್ಕ ಅಲ್ಲೇ ಒಂದು ನಾಮ ಉಂಡತೆ ನಾಮನೆ ರೈಸು ನತ ಅವು ನಾಮ ಯಾಂಬಾರ್ದಿ ತಿರ್ಗಿ ಫುಲ್ ಸ್ಮೈಲ್ ಕೈ ಸೊಪ್ಪ ಕೈ ಕಾರ್ಲ ಏತ್ ನಿನ್ನ ಏತ್ ಕಾಸು ಏತ್ ಖರ್ಚು ಏತ ಅಂಡ್ ಬ್ಲಾಂಕ್ ಚೆಕ್ ಇಯಾವ ಅವಲ ಕಮ್ಮಿ ಅವು ನಿಕ್ ಲೈಫ್ ಫಸ್ಟ್ ಟೈಮ್ ನನ್ನವರ ಇಂಚ ಚಾನ್ಸ್ ತಿಕ್ಕೊಂಡ ಪಂಡು ಗೊತ್ತಿಜ್ಜಿ ಅವ ಮೇರಡಕ್ಕೆ ನೋಡು ಕುಡವರ ತಿಕ್ಕೊಂಡ ಬಂದು ಸಿಮಂತಗು ರಾಧೆನ ಗೆಟಪ್ ಅಲ್ರಿ ಎಂಚ ಉಂಡು ಎಂಚ ತೋಜಂತುಲ್ಲೆ ಪಂಡು ಪೂರಕುಲ್ಲ ಕಮೆಂಟ್ ಮಲ್ಪುಲೆ ಪೂರಕುಲ್ಲ ಮಲ್ಪೊಡೆ ಮಿತ್ತ ದೇವಲೋಕರ್ದು ಬೈದೀನಿ ಫಸ್ಟ್ ಟೈಮ್ ಇಂಚ ಗೆಟಪ್ ಅವೇ ಭೂಲೋಕರ್ದು ಬೈದಂಡು ಒಂಜಿ ಲೆಕ್ಕ ಬೇತ ದೇವಲೋಕರ್ದು ಬೈದೀನಿ ರಾಜ ಸರ್ಚಿಂಗ್ ಕೃಷ್ಣ ಅಂಚಿ ಕೃಷ್ಣ ಅವಳುಳ್ಳಿ ಇಲ್ಲಿ ಯಾರ ನೋಡ್ಕೊಂಡು ನೋಡೋ ಕೆಳಗೆ ನೋಡಿ ಆಗಿ ಕಿಚನ್ ತಿಂಗ್ ಶುದ್ಧ ಸಿಕ್ಕುರೆ ನಮಗೆ ಸಿಕ್ಕು ಮೇಲೆ ಸ್ಮೈಲ್ ಟರ್ನ್ ತಿರ್ಗಿ ಸಿಕ್ಕೊಂಡ ತಿರ್ಗಿ ಈ ವಸ್ತುವಾಗಿ ನಡ್ಕೊಂಡು ಬರೋದು ಸ್ಟ್ರೈಟ್ ನಡ್ಕೊಂಡು ಬರೋದು ಗೊತ್ತಾಗ ಚುಟ್ಟಿದವಳು बनानी इसका बल पसंद है अवली जी मूलेंची इंकुल ड्राइवर अवली पसंद पसंद ಏನು ಲಾಗಂ बनाना पिन्ना पूरा और वाइट कलर वायर बॉक्स में था उत्तम पाउच पूरा विशेष वर्क मराठा कोणाची बोलले ये आयन तुला आर्या तुला काय ಕೃಷ್ಣ ಉಲ್ಟಾತೆ और मूले ना कृष्ण वेट हाँ ಕ್ಯಾಮರಾ ಇದೆ ನೋಡಿ ಇದು ಕ್ಯಾಮರಾ ಸುಪ್ಪನ ಬೋತ್ರಿ ಅಂಚಿ ಕ್ಯಾಮರಾ ಸುಂದ ಆರ್ಟಿಫಿಷಿಯಲ್ ಅಂಚಿ ಕುಡರಾಮ್ ಯಾಕಂದ್ರೆ ಮುಂದೆ ಹೇಳ್ಕೊಳ್ಳಿ ಶಾಲ್ ರಾಧೆ ರಾಧೆ ಸೊ ರಾಧೆ ರಾಧೆ ಅಲ್ಲಿ ಎಂಕಲ್ಲ ಮುದ್ದು ರಾಧೆ ತುಲಿ ಮೂಲುಲ್ಲು ತುಲಿ ರಾಧೆ ರಾಧೆ ಫುಲ್ ಟಯರ್ಡ್ ಫುಲ್ ಗೊಂಬೆ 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 ಲೆಕ್ಕ ತೋಜೊಂದುಲ್ಲೋಲು ಸೊ ಲೈಫ್ ಫಸ್ಟ್ ಟೈಮ್ ಇಂಚ ಯಾನ್ ಒಂಜಿ ಅಲೆಗ್ಲಾತೆ ಮೇರೆಗ್ಲಾ ಫಸ್ಟ್ ಟೈಮ್ ಲೈಫ್ ಇಂಚ ಒಂಜಿ ಗೆಟಪ್ ಆಡೋನು ಯಾನ್ಲ ಫಸ್ಟ್ ಟೈಮ್ ಒಂಜಿ ಎನ್ನ ಬುಡೆದಿಗೆ ಒಂಜಿ ಈ ನಮೂನಿ ಒಂಜಿ ಗೆಟಪ್ ಆಡ್ದದ ಒಂಜಿ ತೂಪಿನ ಒಂಜಿ ಎಂಕ್ ಒಂದು ತಿಕ್ಕಂಡೀನಿ ಸೊ ಎನ್ನ ಮಿಗ್ದಿಗೆ ಒಂಜಿ ಮಸ್ತ್ ಥ್ಯಾಂಕ್ಸ್ ಪನೋಡು ಅಲೆಗೊಂಜಿ ಏನ ಇಂಟ್ರೆಸ್ಟ್ ಪಂಡ ಅಲೆಗೊಂಜಿ ಇಂಟ್ರೆಸ್ಟ್ ಒಂಜಿ ಅಂಚೊಂಜಿ ಟ್ರೈ ಮಲ್ಪೋಡು ಪಂದ್ ಆ್ಯಕ್ಚುಲಿ ಅಲ್ಲ ಆರ್ಟಿಸ್ಟ್ ಅಲ್ಲ ಬ್ಯೂಟಿಷಿಯನ್
ಅಂಚ ಅಲೆಗೊಂಜಿ ಇಂಟ್ರೆಸ್ಟ್ ಅಲ್ಲಿ ಹೊರಲ ಇಂಚ ಮಲ್ ಜೋಲ್ಸೋ ಅಲೆಗೊಂಜಿ ಟ್ರೈ ಮಲ್ಪೋಡು ಪಂದ್ ಒಂಜಿ ರೀಸನ್ ದಾದ ಪಂಡ ಏನ ಮೆಗ್ದಿ ಒಂಜಿ ಪೊಸತ್ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಓಪನ್ ಮಲ್ದೋಲು ಐಟ್ ಎಡೆಡ್ಡೆ ಮೇಕ್ ಓವರ್ ಪೂರ ಮಲ್ತದ್ ಆಲ್ನ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ಪಾಡುವಲು ನಿಕಲೆಗೆ ಎರೆಗ್ಲ ಪೂರ ಒಂಜಿ ಪೊರ್ಲುಡು ಸಿಂಪಲ್ ಆದ್ ಒಂಜಿ ಪೊರ್ಲುಡು ಕಮ್ಮಿ ಒಂಜಿ ಬಜೆಟೆಡ್ ಒಂಜಿ ಶೋಕ್ ಆದ್ ಒಂಜಿ ಮೇಕ್ ಓವರ್ ಮಲ್ಪರೆತ್ತಂಡ ಪ್ಲೀಸ್ ದಯದೀದ್ ಎನ್ನ ಸಬ್ಸ್ಕ್ರೈಬರ್ಸ್ ನಕುಲ್ ಪೂರ ನಮ್ಮ ಚಾನಲ್ ತೂಪಿ ನಕುಲ್ ಪೂರ ಎನ್ನ ಮೆಗ್ದಿಗೆ ಕಾಂಟ್ಯಾಕ್ಟ್ ಮಲ್ಪಲೆ ಕಮ್ಮಿ ಅಮೌಂಟ್ ನಿಕಲೆಗೆ ಎಡ್ಡೆ ಕ್ವಾಲಿಟಿ ಕೊರ್ಪೋಲು ಸೊ बेतार बका आर ब्राइड मेकअप नॉन ब्राइड मेकअप प्री वेडिंग शूट द मेकअप पूरा मल्पेर ಸೊ ಆಲ್ ಪೂರಲ ಮಲ್ಪೋಲು ಆಲ್ನ ಪೂರ ಕಲ್ತದ್ಲ ಆತಂಡ ಮೇಕಪ್ ದ ಅಂಚ ತೂಗೊಂದುಲ್ಲಾರತ್ತಿಲೆ ಎಂಚ ಮಲ್ದೊಲ್ತಲೆ ನೆಟ್ ಆಕ್ಚುಲಿ ಏನ ಒಂಚಿ ತಿಂಗಳ ಎನ್ನ ಅತ್ತ ಪೂರಾ ಅಲೇಕ್ ಅಂತದ್ ಮಲ್ದಿನಿ ವೈಶುನು ಈತ್ ಪೊರ್ಲು ಮಲ್ದಿನಿ ನಮ್ಮ ಆರೊಂಜಿ ಈತ್ ಒಂಜಿ ಕಾಂಡೆ ಬತ್ತದಿತ್ತ ರಾತ್ರಿಗಾರ್ ಪಾಪ ಇಲ್ಲ ಪೋಯಿನಿ ಈತ್ ಕಷ್ಟಪಡಿನೆಕ್ ನಮ್ಮ ಆರ್ನ ಒಂಜಿ ಎಲ್ಲೆ ಪ್ರಮೋಷನ್ ದಾದ ಬಂಡ ಆರ್ನ ಒಂಜಿ ಇನ್ಸ್ಟಾಗ್ರಾಮ್ ಅಕೌಂಟ್ ನಮ್ಮ ಡಿಸ್ಕ್ರಿಪ್ಷನ್ ಅಕೌಂಟ್ ದ ಲಿಂಕ್ ಪಾಡ್ದಿಪ್ಪುವ ದಯದೀದ್ ಮಾತ ನಮ್ಮ ಸಬ್ಸ್ಕ್ರೈಬರ್ಸ್ ನಕುಲ್ಲ ಪೋದು ಅಕೌಂಟ್ ಫಾಲೋ ಮಲ್ತದ್ ಆರ್ ನೆಕ್ಸ್ಟ್ ಮಲ್ತೊಂ ಪೋಪಿನ ಮೇಕ್ ಓವರ್ಸ್ ಮಾತ ತೂವೊಂದು ನಿಕಲೆ ಇಷ್ಟ ಅಂಡ ಆ ಚಾನಲ್ ಆ ಅಕೌಂಟ್ ನಿಕುಲು ಮೆಸೇಜ್ ಮಲ್ತದ್ ನೆಕ್ಕೆ ತಾಪುಂಡು ಪಂದ ಅಮೌಂಟ್ ದ ಪುರ ಕೇಂಡ ಆರ್ ಡೀಟೇಲ್ ಆದ ನಿಕಲೆಗ್ ಮೆಸೇಜ್ ದ ಮುಖಾಂತರ ಪನ್ಪೇರ್ ಸೊ ದಯದೀದ್ ನಿಕುಲ್ ಮಾತೆರ್ಲ ಒಂಜಿ ಆ ಅಕೌಂಟ್ ಫಾಲೋ ಮಲ್ಪಲೆ ಅಂಚೆನೆ ನೆಕ್ಸ್ಟ್ ದಲ ಇಲ್ಲಾಡ್ ಪುರ ಫಂಕ್ಷನ್ ಪುರ ಎತ್ತಂಡ ನಿಕಲೆಗ್ ಒಂಜಿ ಎಡ್ಡೆ ಕ್ವಾಲಿಟಿ ಯಾನ್ ಪನೊಂದಿಪ್ಪುನು ಎಡ್ಡೆ ಕ್ವಾಲಿಟಿ ಕಮ್ಮಿ ಬಜೆಟ್ ಮಲ್ತು ಕೊರ್ಪೇರು ಸೊ ನಿಕುಲ್ ಕಾಂಟ್ಯಾಕ್ಟ್ ಮಲ್ಪೋಲಿ ಯಾರೇನು ಸೊ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ದಿಪ್ಪುವ ಸೊ ಅಂಚ ಪನೊಂದು ಮಾತೆರ್ಲ ಒಂದು ಸಬ್ಸ್ಕ್ರೈಬ್ ಒತ್ತುಲೆ ಅವ ಇನ್ನಿ ನಿಕುಲು ಒತ್ತೋಡೆ ಅವ ಇನಿ ನಾನು ಬಾಯ್ ಬಿಡು ಅನ್ಪೇನೆ ಇನಿ ನಿಕುಲು ಸಬ್ಸ್ಕ್ರೈಬೇ ಒತ್ತೋಡು ದಯಪಂಡ ತುಲ್ಲ ಈತ ಪೊರ್ಲದ ಒಂಜಿ ರಾಧೆಗೆ ಒಂಜಿ ದೇವತೆ ಬೈದಂಡು ಭೂಮಿಗೆ ಈ ದೇವತೆಗೋಸ್ಕರ ಅಣ್ಣ ನಿಕುಲು ಒತ್ತೋಡು ಈ ಪನ್ ವೈಶು ಈ ಪನ್ ಈರು ಪಂಡ ಆಪುಂಡು ವೈಶು ಪನ್ಲೆ ಇದು ಈರಿ ನೀ ರಾಧೆ ಆತೆ ಮಾತರ್ಲ ಸಬ್ಸ್ಕ್ರೈಬ್ ಮಲ್ಪಂದಿ ನಕುಲು ಪೂರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಈ ವಿಡಿಯೋನ ಬೊಕ್ಕ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ದಾದ ಪಂಡ ಎಂಕಲ್ನ ವೈಶು ಫಸ್ಟ್ ಟೈಮ್ ಲೈಫ್ ಇಂಚ ಗೆಟಪ್ ಆಡ್ದಿನಿ ಎಂಚ ತೋಜೊಂದುಲ್ಲೇರ್ ಪಂದ ನಿಕುಲು ಕಮೆಂಟ್ ಮಾಡ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಒಂಜಿ ಪ್ಲೀಸ್ ಮಸ್ತ್ ಜನ ಮಲ್ಪುಲೆ ಒಂಜಿ ಈತ್ ಪೊರ್ಲದ ಮೋಕೆದ ಒಂಜಿ ರಾಧೆಗೆ ಒಂಜಿ ಮಲ್ಪುಲೆ ಕೃಷ್ಣಯಾನೆ ದಾದ ಪಂಡ ಯಾನೊಂಜಿ ರೆಡಿ ಆತುಜಿನಿ ಆತೆ ಕೃಷ್ಣಯಾನೆ ಬೇದೇರ್ಲೆಜ್ಜಿ ಅವೇ ಸೊ ಅಂಚ ಪನೊಂದು ಇನ್ನಿತ ಎಂಕಲ್ನ ವಿಡಿಯೋ ಎಂಡ್ ಮಲ್ತೊಂದುಲ್ಲ ಸೊ ರಾಮ್ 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 ರಾಮ್